ಒಂಚೂರು ವ್ಯವಸ್ಥೆ ಮತ್ತೊಂದಿಲ್ಲ ಮತ್ತು ಅಲ್ಲಿ ಪೇರ್ಲ ಬರೋದಿದ್ದೆ ಗೇಟ್ ಬರ್ದತ್ತ ಬರ್ರಿ ಬಿಟ್ಟು ಚೇರಲ್ಲ ಬಂದು ಹಾಯ್ ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ವ್ಲಾಗ್ಸ್. ನಮ್ಮ ಏಪಲ ಮೀದು ಬತ್ತಿ ಬೊಕ್ಕ ಉದ್ದ ಕುಜ್ಜಲ್ಲಿ ತಿನ್ನ ಬ್ರಿಂಚ ಕಟ್ಟೋಡಿಗೆ ನೀರು ಮಾತು ಒಯ್ತೊಂಡಿಗೆ ಒಂದು ಒನ್ ಪೇರು ಗೊತ್ತಿಜ್ಜಿ ಬೊಕ್ಕ ಅದು ಕಟ್ಟಿನಿ ಬೊಕ್ಕ ವಿಷಯದ ಪನ ಇನ್ನೀಕಲು ಏನು ಅಜ್ಜಿಲಾಡುಲ್ಲೆ ಅಮ್ಮಲು ಉಳ್ಳೇರು ಮುಲ್ಪನಿ ಮುರಣಿ ನನ್ನ ಅಣ್ಣನ ಬರ್ಡೇ ಇತ್ತೇನು ಐತ ಸೆಲೆಬ್ರೇಷನ್ ಮಲ್ಪರ ಇಜ್ಜಿ ಅಂಚಿನಿ ವೀಕೆಂಡ್ ಶನಿವಾರ ಮಲ್ತೀನಿ ಅಂತ ಬರ್ಡೇ ಬೈ ಉಳ್ಳೇ ಉಳ್ಳೇರು ಬಿಡಿ ಪಾತಿರ್ತಾರೆ ಕಡ ಬರ್ಡೇ ಬೈ ಹೀರೋ ತುಲೆ ಏತು ಬಂಗ ತುಲೆ ಒಂಜಿ ಸೆಲೆಬ್ರೇಷನ್ ಮಲ್ಪಡೋಂಡ ಒಂಜಿ ಇಲ್ಲ ತಕ್ಲಿದ ಪಾರ್ಟಿ ಕೊರ್ಪನ ಉಂಡ ಒಂಜಿ ಈತು ಬಂಗ ಹೊರಡದೆ ಏಪಲ ಉರ್ಪ್ಲೆ ಸೋಂಟಿ ಉರ್ಪ್ಲೆ ಪುಗಾರು ನಾನು ಹಾಂ ತುಲೆ ಏತು ಬಂಗ ಇಂಚ ಒಂಜಿ 4 ಜನಕ್ಕೆ ಇಲ್ಲದ ಕುಟುಂಬದಕ್ಲೆ ಒಂಜಿ ಪಾರ್ಟಿ ಕೊರ್ಪನ ಜನ ಮಲ್ಪಡ ಹಾಪುಂಡು ಸಂಸಾರಕ್ಕೆ ಒನಸ್ಕೊಡುಂಡ ಇಂಚ ಮಲ್ಪಡ ಹಾಪುಂಡು ಅಂದ ಒಕ್ಕ ಕುಟುಂಬದ ಇಲ್ಲದ ಭೂತ ಮತ್ತು ಬರೋಡು ಇಂಚ ಅಪ್ಪ ಒಬ್ರು ಗೊತ್ತಾಪ ನಮ್ಮ ಇಂಚ ಪೆರೇರೆ ಅದೇ ಇಪ್ಪಾಡು ನಾನು ಅಕ್ಕಡೆ ಪಾತಿರ್ತಾರೆ ಕೋರಿ ಮಲ್ತಂದಿಲ್ಲ ಅಕ್ಕಡೆ ಪಾತಿರ್ತಾರ ಭಾರಿ ಫಾಸ್ಟ್ ಏನು ಈ ಸರ್ತಿದ ಸಂಜೆ ನಮ್ಮ ಕೋರಿ ಮಲ್ಮಗಳು ಹಾಯ್ ಗೈಸ್ ಗೈಸ್ ಗಂಗ್ಸ್ ಹಾಯ್ ಡ್ಯೂಡ್ ಎಸ್ ನಮ್ಮ ಮೇರ್ಲಿರು ಹೇಮಕ್ಕ ಗುಳಬೆಕ್ಕ ಗಂಗಕ್ಕ ಓ ಅಮ್ಮ ಅವು ಬೈದಿರಿ 2 ಜನ ಪಪ್ಪಲ ಬೊಕ್ಕ ಈರ್ನ ಪಪ್ಪಲ ಎನ್ನ ಒಪ್ಪಲ್ಲ ನನಗದು ಬೊಕ್ಕ ಏರ್ನ 3 ಜನ ಬೈದಿರಿ ಒಂಜಿ ಏನ ಒಪ್ಪ ಒಂಜಿ ಈರ್ನ ಪಪ್ಪ ನಾರಾಯಣ್ ಶೆಟ್ರು ಕುಡಂಜೀರು ಹಾಂ ಸರಸ್ವತಿ ಚೂರು ಅಲ್ಲೇ ಕಕ್ಕೆ ಬೊಲ್ದು ವಾರ ಅನ್ನದೆ ಅಲ್ಲೇ ಪೊನೆ ಅವು ಎನ್ನ ಪಪ್ಪನೆ ಅದು ಪುಡು ಇದು ಅರೆಗೆ ಆಗ್ತದ ಅಂಚಿನ ಎಸ್ ನಮ್ಮ ಅವಳು ಕೋರಿ ಮಂತಂದಲ್ಲಿ ಉಳ್ಳೆ ಅಂಚೆ ಚೂರು ಅಡಿಗೆ ಮಂತಂದಲ್ಲಿ ದಾದಂತ ತೂಕ ಬಲೆ ಬೈ ಅಡಿಗೆ ತಗೊಳ್ಳಿ ಕಬಡ್ಡಿ ಹಾಯ್ ಎಲ್ಲಿಗೆ ಎಸ್ ನಮ್ಮ ಮುಲ್ಪುಲ್ಲಿರು ನಿಶೀಶ್ ಶೆಟ್ಟಿ ನಮಸ್ಕಾರ ಎಸ್ ಹಾಯ್ ಗಾಯ್ಸ್ ಹಾಯ್ ಹೇ ರಿಯಾನ್ಸ್ ಮರ್ಯಾದೆ ಜಂಕೆ ರಿಯಾನ್ಸ್ ತೂ ಬಿನೆ ಕೋಪನಾ ರಿಯಾನ್ಸ್ ಬರ್ಡೇ ಸೆಲೆಬ್ರೇಷನ್ ಕಡೆ ಒಂದಿಲ್ಲ ಅಡಿಗೆ ಮಂತಂದಲ್ಲಿ ಕೋರಿ ಮಂತಂದಲ್ಲಿ ಅಂಚು ತಾರೆ ಬೇರೆ ಒಂದಿಲ್ಲ ತೆಂಕಲ ಒಂಚೂರು ಅಧಿಕ ಪರ್ಸೆಂಟ್ ಬೇಲೆ ಉಂಟು ಎನ್ನದ ಬೇರಲ್ಲ ಬರ್ಪಾ ಇದನ್ನ ಒಂಚೂರು ಬೇಲೆ ಉಂಟು ಬರ್ಪಾ ಬಾಯ್ ಗಾಯ್ಸ್ ಹಾಂ ಪದೋಗತ್ತು ಐಟಮ್ ಕಾಣದ ಒಂಚೂರು ರೆಡಿ ಮಾಡಿ ಬರಂಡು ಆ ವಿಷಯದ ಏನಂದ್ರೆ ಪ್ರೋಗ್ರಾಮ್ ಹೋದ್ರಪ್ಪ ಬರ್ಪೆ ಬೇಗ ಆಡ್ಪೆ ಏನು ಹಾಂಡು ವಿಷಯದಲ್ಲಿ ಜಂಗ್ಲೊಂಚೂರು ಬೇಲೆಂಡು ಮಿತ್ತು ಬರ್ಪ ವಿಷಯದಲ್ಲಿಜ್ಜಿ ಎಂಕುಲು ಎನ್ನ ಬರ್ತಿರೋದಪ್ಪಗ ಒಂಚೂರು ಅಧಿಕ ಸಂಬಂಧ ಇದೆ ಅದಪ್ಪನ್ನಾಗ ಇತ್ತಿನ ಪೂರ ಹೌದದ ಅಲ್ಪ ಇತ್ತಿನ ಪೂರ ನಮ್ಮ ಇನ್ನೇನಿ ತೆತ್ತಿನ ಮಣ್ಣು ಮಾಸನ ಪೂರ ಇಂಕ ದಾಕದೆ ಅಂಚ ಐದು ಒಂಚೂರು ವ್ಯವಸ್ಥೆ ಮತ್ತೊಂದಿಲ್ಲ ಮತ್ತು ಅಲ್ಲಿ ಪೇರ್ಲ ಬರೋದಿದ್ದೆ ಗೇಟ್ ಬರ್ದತ್ತ ಬರ್ರಿ ಬಿಟ್ಟು ಚೇರಲ್ಲ ಬಂದು ಜಾಸ್ತಿ ಇಲ್ಲ ಅದು ಅಲ್ಲಿ ಹಸಿಗಾನ ಬಿಡೋಚ್ಚಿ ತತ್ತದ ಬಿಡೋಚ್ಚ ಅಲ್ಲಿ ಕಲ್ಸಿದ ಒಂದು ಮಾಮೂಲು ಬಂದ್ಕೊಡೋಣ ಎಸ್ ಎಂಗ್ಳು ಕನ್ನದಿನ ಐಟಮ್ ದಾದ ಬನ್ನಾಗ ಹಾಲಾತಿನ ಟೊಮೆಟೊ ಉಂಡು ಬೊಕ ಮೈದಾ ಹಿಟ್ಟು ಒಂಚೂರು ಎಕ್ಸ್ಪೈರಿ ಡೇಟ್ ಆತಿನ ಮೈದಾ ಹಿಟ್ಟು ಉಂಡು ಬೊಕ ತೆತ್ತಿ ಒಂಜಿ 2 ನೆಂಬೆ ಉಂದೆ ಬಿಡೋದನ್ನ ತಮ್ಮೆ ಕೊಡಪ ನನ್ನಿ ಸಾವು ನೆಂಬೆ ಕೊಡಪ ನೀರು ರಾಜು ನಂದಿದೆ ಅಂಚೆ ಸೋಲಾರ್ ಉಂಡು ಆತನ ಮಾಡ ಎಡ್ಡೆಂಡು ಸನ್ ಡ್ರೀಮ್ ಮಿಕ್ಸ್ ಮಾಡ್ಕೊಡೆ ಕೈ ತಂಜೂರು ಹೋಗಲ್ಲ ಬೀಟ್ರೂಟ್ ನಾವು ಹಾಲಾಕಿನ ಟೊಮೆಟೊ ಉಳ್ಕೊಂಡ ಹಾಗೆ ಗೋಧಿ ಕಾಬನ ಚಾಯವಲ್ಲ ಮುಕ್ಕೊಂಡಿತ್ತೇನೆ ಕೆಲವು ಕಮೆಂಟ್ ಹಾಕ್ಯಾರ ವೇಸ್ಟ್ ಮಾಡ್ಕೊಂಡಲ್ಲಾರು ಟೊಮೆಟೊನು ಬೊಕ್ಕ ಮೈದಾ ಹಿಟ್ಟು ಇನ್ನು ಮೈದಾ ಹಿಟ್ಟು ಎಕ್ಸ್ಪೈರಿ ಡೇಟ್ ಅದು ಪೋಷಣ ಮೈದಾ ಹಿಟ್ಟು ದಕ್ಕು ನಕ್ಲು ಎಂಗ್ಳದ್ದು ಇದೆ ಕಾಣತೀನಿ ಬೊಕ್ಕ ಅವತ್ತೊಂದು ಅದು ಹಾಲಾತೀನಿ ಒಂದು ಅದು ಟೊಮೆಟೊ
ರೆಸಿಪಿ ತುಡೆ ಹೆಂಚಾತನ ಶೋಕ್ ಆತ ಜಲ್ದಿ ಕಲಡಿಸಿ ನೇರ ಬರಬೇಕಾದ್ರೆ ಇದು ಬರುತ್ತೆ ಆಯಿತು ಹೋಗ ನಿಮ್ಮಲ್ಲ ಹಾಂ ಇನ್ನು ಖಾಲಿ ಇತ್ತು ಲಾಯರ್ ಮೆಗ್ಗಿ अन्य लायर माइन ले हाँ ले हाय गाइस इंटिन साले वैदिला कातर मर्रे गिरो ले फर्स्ट टाइम अल्ल पन्नीर तलुतुंदि कट छोटा पर विषय दालीजी इंगी सेलिब्रेशन ini बारी पुर्ल दांड मेना पुट्टाना अवाई बक्क गंटी रुमाल तोलवोलु इगल सेलिब्रेशन शोक आतंडे ಬರ್ತೀರಾ ನಾನು ಮದ್ಮೆ ಗುಂಜೆ ಐತ ಮಲ್ಪರೆಂದು ಆರಿಂದೆಲ್ಲ ಕುಲ್ಲನೆ ತೋಪ ಮೀರ ಮತ ಸರಿ ಒಳ್ಳೆ ಇಷ್ಟ ಮಾಡ್ದೆ ಲೈಟ್ ಮಾಡಿ ಬಸ್ ಅಂಗಿ ಬೋರ್ಡ್ ಅಂಗಿ ಆನ್ ಬೋರ್ಡ್ अंगी पर अंगी ಬರ್ತಾ ಪಾಡು ಯೂಟ್ಯೂಬ್ ಎಸ್ ಕಟ್ ಕಟ್ ನಮ್ಮ ರೆಡಿ ಆಯ್ತೀರಿ ಇನ್ನು ಮೀರೆ ಅರೆಗೆ ಒಂದು ಸೀಟ್ ಮಾತಾಡ ಬಿದ್ದೀತ दाद मास निजे अर्पुंडो सी ये मेरे लिए बूटा बारी करनो और का नीर करनेला इने काईते मंडे नमले ಈ ಬಾಡ್ ಮೇ ಆಯ್ತಲೆ ಅದಿಗೆಲ್ಲ ನಿಮಿಷ ಅದಿಗೆಲ್ಲ ಅವೇ ನಾವು ಎಡ್ನಿ ಅತಿರೆ क्या करे करो चला काज केना वाला पूरा मनुष्य टोमेटो ये बनाई दे अरे आपको बेटा
ಮಧ್ಯಾಹ್ನ ಕಾಲದಲ್ಲಿ ಬರ್ತದೆ ಬಟಾಟೆ ಎತ್ತಿಂದ್ಯಾ ನಾನು ಒಂದು ಚೂಪಚ್ಚಿ ಮೀನು ಮಂಡೆ ಬೈತು ಯಾವ ಎಲ್ಲ ಜ್ಞಾನ ಕೂಡ ಬರ್ತುಂಡ ಬರ್ತಾರೆ ಎಸ್ ಸೊ ಇದೀತ ನಮ್ಮ ಫಂಕ್ಷನ್ ಮುಗಿದು ನಾನು ಬಲೆ ನಮ್ಮ ವಾನಸ್ ಮಾಡ್ತುಗ ಎಸ್ 1 2 3 and 4 and 5 ಕನಪಂಚಿ 5 ದೂರಮ್ಮ ದೂರ ಮನಸ್ಗ ಎಸ್ ಗಾಯ್ಸ್ ಒಂದು ಏಡ ಒಂದದ ವೆಜ್ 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 ಓಕೆ ಥ್ಯಾಂಕ್ ಯು ಗಿರೀಶ್ ಶೆಟ್ರ ಥ್ಯಾಂಕ್ ಯು ಎಸ್ ಫೈನಲಿ ಇಂಕುಲು ಎಂಕಲ ಬ್ಲಾಗ್ ತೊಂದುಲ್ಲ ದಂಟು ವನಸ್ ಮಾಡ್ಬಾ ಸೊ ಮಾತಾಡಲ್ಲ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಬೋಲ್ ಬೋಲ್ ರಕ್ಷಿತ ಥ್ಯಾಂಕ್ ಯು ಟೇಸ್ಟ್ ಲಾಗ್ ಬೈ ಬೈ